ಎಂಕಲ್ ಮಲ್ಲಿಕಟ್ಟೆದ K F C ಬೈದ. ದೇಗಿ ಬೇರೆ ಪೆನ್ನ. ಬೇಕು ಹ್ಯಾಪಿ ಬರ್ತ್ಡೇ ಬಚಂಗ ಇದು ಕಾಮೆಂಟ್ ಮಾಡ್ಲೆ, ಕಾಮೆಂಟ್ ಮಾಡ್ಲೆ. ಹೋದಾಗ ಆಕ್ಸಿಡೆಂಟ್ ಆತೀನಿ. ಆಕ್ಸಿಡೆಂಟ್ ಆದಾಗ ಕೈ ಪೊಲಿತನ್ಗೆ ಪಂಡಲ ಇಂಚ ಆತನ್ಗೆ ಕೈ ఒక ಇಂಚ ಅವರ ಆತನ್ಗೆ ಮಾತ ಸೀಕದನೆ ಒಪ್ಪುನಿ ಗಲ್ಫ್ ದಾಂಡ ತರನೆ ಕಟ್ತದ್ವಿ. ಕ್ಯೂಟ್ನೆಸ್ ಬೋಂಡದ ಮಾರೆ, ಕ್ಯೂಟ್ನೆಸ್ ಬೋಂಡದ ಮಾರೆ. ಅತ್ತಿಯ ಕೈ ಪೊಲಿಂಡ ಆತನ ಅದು ಇಂಚ. ಯಾನಿತ ಕಂಟ್ರೋಲ್ ಉಂಟು, ಯಾನಿತ ಕಂಟ್ರೋಲ್ ಉಂಟು. ನೀನು ಡೀಸೆಂಟ್ ನೀನಿ ಇರಿ, ಡೀಸೆಂಟ್ ಅತ್ತಿರಿ ಕಸಂಟ್. ಅತ್ತು ಒಣಸುಗೆ ಎನ್ನಿ ಒಣಸಂಚ ಅನ್ಕೊಂಡು. ಅವು 130 ರೂಪಾಯಿ ಇದ್ದಾರೆ ಇಂಚ ಕಾಡಿಗೆ. ಅರೆ, ಫಸ್ಟ್ ಟೈಮ್ ಬರ್ತದೆ ಯಾನಂದು ದೇವಸ್ಥಾನ. ನೀನು ಬರ್ತ್ಡೇ ಟ್ರೀಟ್, ನೀನು ಬರ್ತ್ಡೇ ಟ್ರೀಟ್, ನೀನು ಬರ್ತ್ಡೇ ಟ್ರೀಟ್. ನಮ್ಮ ಚಾನಲ್ ಈ ವಿಡಿಯೋದ ತಿರ್ತು thanks button ಉಂಡು. ಐಕೊಂಜಿ 50 50 ರೂಪಾಯಿ ಪಾಡ್ಲಿ, ಒಂಜಿ 50 50 ರೂಪಾಯಿ ಪಾಡ್ಲಿ. कौन है ये लोग? कहां से आते हैं ये? ಧನುಷ್ ಒಂಜಿ ಎಡ್ಡೆ ಕೆಲಸ ಮಂತೆ. ಧನುಷ್ ಪಾರ್ಸೆಲ್ ಆಯನ ಡಿನ್ನರ್ನು ಪೋದು ಒಂಜಿ ಜನಕ್ ಕೊರಿ. ಕಹಿ ಏನಾದರೂ ಪ್ರತಿ ಕ್ಷಣ ಜೊತೆಯಾಗಿರು, ಇನ್ನೂನು ಬೇಕಾಗಿದೆ. ಓವರ್ ಮಲ್ತಿ ಮರ ಪಾಲಿಡ ಕೊಡು ಮರಲ. Thank you for watching, keep watching. ಬೊಕ ಗಂಟೆ ಬಟ್ಲೆ ಮೇರ್ನ ಚಾನಲ್ the.